ದನಿಕ್ಲೆ ಯಾನ್ ಬೊಮ್ಮೈ ಅತ್ತ. ಬತ್ತೆ ಬತ್ತೆ. ದಾದ ಈ ಸೇವನ್? ನೀರಗಟ್ಟೆ ಪೋಯ. ಓಯನಾ? ಕೇನಿ ಕೇಂಡೆ. ಕೊರಿಯನಾ? ಕೊಡ್ಜಿ. ದನಂಡ? ಹೆಚ್ಚಾಂಡ್. ಹ್ಮ್. ಯಾನ್ ಎನ್ನ ಅಮ್ಮ ಹುಟ್ಟಿದ್ದ. ಗೊತ್ತು ಜಂಕ್. ಅದು ಹೆಂಗ್ ಗೊತ್ತುಂಟೆ? ಯಾರು ಬಂದಿಕ್ಕೆ? ಇದನ್ನ ಅಪ್ಪೆ ಬಂತೆ ಎನ್ನ ಜನನ ಪತ್ರ ಉಂಟು ಅಮ್ಮೆರ್ನ ಬುದ. ಅಂಚ. ಎಂಕುಲ ಪಂಚಾಯತ್ ಪಂಡದೇ ಗೊತ್ತು ನೀ ಗಂಟು ಗೊತ್ತು. ಉಪ್ಪು ಉಪ್ಪು ಅಂಚ ಅದು ಉಪ್ಪು. ಅಂಚ ಅಂಚ. ಆ. ಒಂದು ಒಯ್ತೊಂಡೆ ಬತ್ತೆ ಕನ್ನಡ ಕಣಿಕರ ಇದ್ದಂತೆ ಪಾಪೊಂದು ಪರಪ್ಪಡು ಏಡು ಹೋಯ್ತದ. ಬೈದಾಗ್ತಾನ ಅಂಚ ಬರೋಡು ಅಂಚ ಬತ್ತನ ಮಾತ್ರ. ಗೊತ್ತಾಪು. ಈ ಎನ್ನ ಜನ ಅಂದ. ಏ ಆತು ಹೋಯ್ತಂದು ಬಂದ ಯಾನ್ ಏತು ಮನ್ಪೆ? ಅಂಚ ಅವು. ಅವ್ವಾಗ್ಲಾಗ ಲೆಕ್ಕ ಮಾಡು. ಅಂದಾಜು ಅವು. ಇದೆ ಬಣ್ಣಗನೆ ಅಂದಾಜು ಅವಳು. ಹೌದೌದು. ಓಲೆ ಅವಳು ಅಂತಾದ್ರೆ ದಾನ ಏನು? ಕಣಪ್ಪು. ಬಾ. ಬರ. ಕೈ ಮುಗಿಯಂಡೆ ಅಡ್ಡ ಬೂರಂಡೆ. ನಾನು ಎನ್ನ ಕಣ್ಣು ಪುಡಾದಿನ ಎಂಗ ಕಣ್ಣು ತೋಜಿಂದೆ ಅನ್ಯಾನ ಅಡ್ಡ ಪೂರ ಎಂಕ ತೋಜುಂಡು. ಬುಡ ಮಾಡು. ಕುಡ ಬಾಯಿ ಹಚ್ಚಿರ ಕೈ ಮುಗಿಯುವಂದೆ. ಪಾತೆರ ಬನ್ನೆ ಬನ್ನೆ. ಓ ಇಕ್ಕ ಕ್ರಮ ಪೂರ ಗೊತ್ತುಂಟು. ಪೂರ ಗೊತ್ತುಂಟು. ಗೊತ್ತಿ ಚಂದ ಲೆಕ್ಕ ಮಾಡ್ಬುಣಿ ಏರ್ಬಿಯಾ. ಬೋರೆ ಬೋರೆ. ಹಾ ನೆನ ಊರ್ದು ಪೂರ ಹೋಗಿ ಬೋರಿ. ಬಾರೆ. ಹಂಗಂದು. ತಾಯ ಮಟ್ಟ ಬರ್ಪಾಯಿನ ಅಂತ ಗೊತ್ತಾದ ನನಗೆ. ತನ್ಕುಲು ಬರ್ಲೇರಂಡರಿಗೆ ಗಾರ್ಡನ್ ಸೇನು. ವಿಷಯದಳ ಬರ್ತಿದ್ದೇನಾಯೇ? ಕಂಡೇರು ಕಂಡೇರು. ಕೇಳಿ. ಏನಿತವು? ಕೊರ್ತುಜ ದಾನೆ ಕೊರ್ತುಜ ಅಂತ ವಿಚಾರಣೆ ಮಾಡಿ ಪಡಾಗಿ. ಹಾ. ತಾಯ ಕೊಡ್ತಿದ್ದೆ ಮನೆ. ಪಾಪಿಯಾಯಿನ ಎನ್ನ ಮೋನೆ ತುಲೆಯೇ, ಪಾಪಿಯಾಗಿನ ಎಲ್ಲ ಮೋನೆನ ತೂಲೆಗೆ ಕೋಪಡು ಆ ದೇವೇ, ಕೋಪಡು ಆ ದೇವೇ. ಶಾಪನು ಕೊರಿವೆನಿಗೆ ತೂಪಿದ ಸಂಸಾರೋ, ಶಾಪನು ಕೊರಿವೆನಿಗೆ ತೂಪಿದ ಸಂಸಾರೋ ಉಪೇರಿಸಿ ಪಾಪಿಯಾಗಿನ ಮೋನೆನ ತೂಲೆ ಕೋಪಡುವ ದೇವೇ ಅಯ್ಯ. ಅವು ಎಂಕ ನಿನ್ನ ಮೋನೆ ತುಣ್ಣಾನೆ ಗೊತ್ತಾಗ್ತದೆ. ನಿನ್ನ ಕಾರಣ ಮುಟ್ಟುನಂಚಿನ ಭಾಗ್ಯ ಎಂಕಿ ಇಜ್ಜಯ್ಯ. ಈ ಅರಮನೆದ ಮಿತ್ತು ಬರ್ತದೆ ಈತ ಪಾತೆರ್ನಂಚಿನ ಭಾಗ್ಯ ಎಂಕಿ ದೇವೇರು ಒದಗತಿ ಕೊಡ್ತಿದ್ದೇನೆ ಸ್ವಾಮಿ. ಅಂಚ. ಎನ್ನ ಎಲ್ಲೇ ಒಂಜಿ ಕುಟುಂಬ ಇತ್ತಿಲ್ಲಯ್ಯ. ಆ, ಎಂಕಲ ಒಂಜೇ ಇಲ್ಲಿದ ವೈಡು. ಆ. ಎಂಕಲ ಬದುಕೊಂದು ಇತ್ತಿನಗುಲು. ಆ. ಎನ್ನ ಎನ್ನ ನುಪ್ಪು ಕೊರ್ಪಿನಂಚಿನ ಮಗನು ಆ ದೇವರು ದೇವರನ ಪಾದವು ಸೇರಂಡಯ್ಯ. ಇಲ್ಲಲು ಮಗೆ ಬರಿ ಬಿಂದೊಂದಿದ್ದೆ. ಆಯನ ದೇವರ ಪಾದವು ಸೇರಂಡೆ. ಎನ್ನ ಕೈ ಬತ್ತಿನ ಬುಡದಿಲ್ಲ ದೇವರ ಪಾದವು ಸೇರಂಡಲು ಎನ್ನ ಮರ್ಮಲ್ಲ ದೇವರ ಪಾದವು ಸೇರಂಡೆ. ಯಥಟ್ ಪೂರ ಸಹಿತ ಬಾಯರೆ. ಎನ್ನ ಇಲ್ಲೇ ಮಸನಾದಿ ಪೋತುಂಡಯ್ಯ, ಎನ್ನ ಇಲ್ಲೇ ಮಸನಾದಿ ಪೋತುಂಡು. ಅಂಚ. ಅಂಚ ಕೇಳಿ ಕೊರಡುಂದು ಎನ್ನ ಮನಸ್ಸು ಉಂಡಯ್ಯ. ಒರಿಯನ ಋಣದಿವನ್ನ ಈ ಬೋರೆ ಅಟ್ಟು. ಆ, ಆಂಡ ಬೋರೆ ಕೊರಡುಂದಿ ಮನಸ್ಸಿಟ್ಟು ಕೊರಿಯನ ಒದಕುಜಯ್ಯ. ಆ, ಎಂಕ್ ಕೈ ಕಾರು ಕರಿಪಿನಿಡು ಬೆರಿಯರ ಸಾಧ್ಯ ಇಜ್ಜಿ. ಆ. ಎನ್ನ ಕಂಡ ಪೂರ ಪಟ್ಟಿ ಕಂಡಾತೆ ಉಂಟು ಎಂಕ್ ಕೇಣಿ ಕೊರಿಯರ ಸಾಧ್ಯ ಇಜ್ಜಿ ಅಯ್ಯ. ಮಲ್ಲಗಲಂಡ ಅಜ್ಜಿ ಎಲ್ಲಿಯಾಗಲಂಡ ಒಂಜಿ ನಮೂನೆ ಅದೋ ಅವೇಕು ಒಂಜಿ ಸ್ಥಾನಮಾನನೇ ಬೇತೆ ಪುಡಿಯ ಪುಡಿ ಪುಡಿ ಅದು ಗೇಣಿ ಬಿಡಿಯಲೇ ಗೇಣಿ ಬುಡಿ ಅಂತ ಹೇಳು ಬನ್ನಿ ಬಿಸಿರು ಬುಡಿಯ ಓ ಬಿಸಿರು ಬಿಸಿರು ಬುಡಿಯ ಆ ಎಂಚಲ ನಿನ್ನ ಬಾಯಿ ಬಂದು ಗೇಣಿ ಬುಡಿಯೇ ಅಂತ ಇಪ್ಪತ್ತೈದು ಗೇಣಿ ಬುಡಿ ಪ್ರವರ್ಚಿ ಅವಕಾಶ ಕೊಡು ಒಂಚೂರು ಅವೇನು ಸಂದಾಯ ಸಂದಾವನ ಮನ್ಪೇರೆ ಒಂಚೂರು ಅವಕಾಶ ಒಂಜಿ ದಿನ ಅಂತ ಪಕ್ಕ ಏತು ಗೊತ್ತುಂಡ ಏಳು ನಾನು 7 ವರ್ಷ ಬರ್ರೈತಿ 7 ವರ್ಷ ಬರ್ರೈತಿ ಬಾರಿ ಮುಂದುವರಿಪಣ ಅಂದು ಏಳು ಬನ್ನಿ 7 ವರ್ಷ ಅಂದು 7 ವರ್ಷ 7 7 ತಿಂಗಳು ತಿಂಗಳತ್ತು 7 7 ವಾರ 2 ತಿಂಗಳು ಅವು ಹೆಚ್ಚಿಗೆ ಅನ್ನೊಂದು ತೋಚಲಿಕ್ಕೆ ತಿಂಗಳು ಹೊಂದೇನಾ 7 7 ದಿನದ ಅವಕಾಶ 7 ದಿನದ ಅವಕಾಶ ನಿಕ್ಕೊಂಡು ಈ ನೀರು 7 ದಿನ ತೊಳೈಡು ಎಂಕ ಕೊರಡಾಯನಂಚಿನ ಗೇಣಿನ ಸಂದಾಯ ಅಂತಂದಾಂಡ ಈ ವರಿವ ನಿನ್ನ ಪಂಜೋಕ್ಳು ವರಿಬೇರಿ 7 ದಿನ ನೆನಪು ಎಂತ ಅಂದಾಜಾಯ್ತು ಒಂಜಿ ಪೋದ ಆಡತ ಏಪ ಇತ್ತ ನಾನು ಸುದ್ದಿ ಆಯ್ತು ಅಂದ್ ನನ್ನ ಡಂಗುರ ಸಾರಂದು ಆಗ 7 ದಿನ ಕೊಡ್ತುಂಡು ಒಂಜಿ ದಿನ ಜಾರ್ದು ಬೋಳುಂಡು ಒಂಜಿ ದಿನ ಕೊಟ್ಟ 7 ದಿನ ಉಂಡಾಯ್ತು ಇನಿತ ದಿನ ಹೋದಾಂಡು ಇನಿತ ಹೋದ ಇನಿತ ದಿನ ಬೋಂಡು ಎಲ್ಲೆಡ್ದು ಕೈಯಲತ್ತ ಇನ್ನೀರ್ದು ಬುಕ್ಕ 7 ದಿನಕ್ಕೆ ಒಂಜಿ ದಿನ ಬೋಂಡು ಎಲ್ಲೆಡ್ದು ಬುಕ್ಕ ಆಜಿ ದಿನ ಇನ್ನೀರ್ದು 7 ದಿನ ತೋಳೈಡು ಎಂಚ 7ನೇ ದಿನದ ಉದಿತಿ ಸೂರ್ಯ ಕಂತುನೆತ ಉಳೈಡು ಎನ್ನಾಡೆ ಬರುಡೈನ ಗೇಣಿ ಬರುಡು ಬರ ನಾನೊಂಜಿ ನೆನಪು ದಿವನು ಇದ್ದ ಯಾನ ಬನ್ಪಿನ ಪಾತ್ರ ಸರಿ ನಿನ್ನ ಜೀವಮಾನ ಈ ನೆನಪು ದಿವನ ವಿಚಾರ 7 ದಿನ ತಾನಿ ಉದಿತಿ ಸೂರ್ಯ ಕಂತಡ ದುಂಬು ನಿನ್ನ ಗೇಣಿ ಬತ್ತಿ ಜಿನ್ನ ಎನ್ಮುನೆ ದಿನತ್ತ ದಿನಚರಿ ಎಂಚೊಪ್ಪುಂದು ಪನ್ಯರ ಬಲ್ಯಮ್ಮ ಅವು ನಿನ್ನ ನಿರ್ಣಯ ರತ್ತು ಅವು ಎನ್ನ ನಿರ್ಣಯ ರತ್ತು ಬಹುಶಃ ದೇವರ ನಿರ್ಣಯ ಆದಿಪ್ಪಂದು ಆ ನಮೂನಿದ ವ್ಯವಸ್ಥೆ ಅದು ಬೋವು 7ನೇ ದಿನ ಕಂತರ ಸೂರ್ಯ ಮನದಾನಿ 8ನೇ ದಿನ ಉದಿತದ ಕಂತೋಡ ದುಂಬು ದಾನಕ್ಕೆ ದಾನ ಅದು ಹೋಯ್ತರು ಅವು ಈ ಆದಿಪ್ಪು ನಿನ್ನ ಇಲ್ಲ ಆದಿಪ್ಪು ನಿನ್ನಡಿತ್ತಿನ ಭೂಮಿ ಬದುಕಾದಿಪ್ಪು ತತ್ತಣದಾಂಡ ಪ್ರಾಯೋಗ ಬತ್ತಿನ ನಿನ್ನ ಪಂಚೋಕುಲ ಜೀವನನೇ ಆದಿಪ್ಪು ನೆನಪುಡ ದೇವನು 7 ದಿನದ ಅವಕಾಶ ಎಲ್ಲರದು ಆಜ್ ಎಲ್ಲರದು ಎಲ್ಲರದು ದಾದಾ ಕುಟುಂಬದ ದೈವ ಕೆಲವು ಓಯರನ್ನತ್ತೆ ಬಿನ ತಿಂದು ತುಮ್ಕೇರ ತುಮ್ಕೇರ ಕೆಂಡ ನವ ಸಮಸ್ಯೆ ಆತ ಇಜಿನ ರಕ್ಕಸನಿದೆ ಭರತನಾಟ್ಯ ಎಲ್ಲಿ ಬಲ್ಲಿ ಇತ್ತಿನ ಇತ್ತಿಲೇಕ ಬಂದ ನಾನೈತೆ ಬತ್ತಿಲೇಕ ಓಡಾವಿ ಅವು ಗೊತ್ತದ ಈ ಸೇ ಗೊತ್ತದೆಲ್ಲ ಬಣ್ಣ ಬಂತ ಈ ಸೇ ಬತ್ತೊಂಡವು ಭಾಷೆ ಸ್ವತಃ ಬುಣ್ಣ ಮರ್ಲಿ ರಾಜ ಕೋಲಿನ ಬಾಪೇರ ಕುದಿಕಾಡು ಬಿಡ್ಲೇಕ ಈ ಜನ ಬರೇ ದೊಡ್ಡ ಅಲ್ಪ ಮಾಡಿ ಕೊಂಡು ಸೇರ್ ಮಾಡೋಚಿ ಇದು ಊರು ಗೊತ್ತು ಈ ಜನ ಕೊಂಚ ಗೊತ್ತು ನಾನು ಮಲ್ಲೆ ತುಡಿ ಆಯ್ತು ಮಾಡಿ ದಿನ ಚಾರ್ಜ್ ಇಲ್ಲ ಇನ್ನು ನಾನು ಎಲ್ಲೆಡುಪ್ಪ ಆಜಿ ದಿನ ಪ್ರಯಾಣ ಅಂಡ ಐಕಿತ ದಾದಾಲ್ ಕೂಡ ಉಂಡ ಇದೇ ಪೂರ ನಮ್ಮ ದಾಲ ಅಂಡ ತೇನ ಸಿಗಲೆ ಬಾಟು ಜನರು ಬಿಡಿ ಆಜಿ ರೊಟ್ಟಿ ಅಂತ ಇನ್ನ ಪಂಜೋಕುಲು ಓದೇರ ಬರೆರ ಕಲ್ತಿದಾರಂತ ಐತಿ ಇನಿ ಬೋದು ರಡ್ಡು ಪಂಜೋಕುಲೆಲ್ಲ ಫುಲ್ಲಾದೆ ಒಂಜಿ ಮೂಜಿ ಪಟ್ಟಿ ಮಲ್ಕೊಡು ಗೊತ್ತಾಂಡ ಮೂಜಿ ಪಟ್ಟಿ ಪಟ್ಟಿ ದಾದ ಸುರೂತ ಪಟ್ಟಿದೆ ಊರುಡು ಏತ್ತು ಜನ ಇನ್ನ ಗುರ್ತದ ತಕಲ ಬುದಾರ ಬರೆಯು ಸಂಜಣ್ಣನಲ ಬರಲಿ ಆಪೆದಾರ್ನಲ ಬರಲಿ ರಡ್ನೆದೆಡೆ ಇನ್ನ ಕುಟುಂಬಡು ಏತು ಗುರ್ತದಕಲು ಸಂಬಂಧಗಳು ಅಕ್ಕನ ಬುದಾರ ಬರೆಯು ಮೂಜಿನೆ ಪಟ್ಟಿದೆ ದೆಟ್ಟು ರಡ್ಡುಗ್ಲ ಆವಂದನಗ್ಲ ಅಕಲ ಬರೆಯು ಅಣ್ಣ ದೆಟ್ಟು ರಡ್ಡೆಟ್ಲ ಇದು ಈರೆನ ಆವಂದನಗ್ಲು ಹೊರಾಂದನಗ್ಲು ಈರೆನ ಮೋನೆತ್ತು ಅನ್ನ ಅಕಲ ಬುದಾರ ಮೂಡು ಬರೆಯು ಈ ಪಟ್ಟಿನ ಬರಿಕ್ಕದಿ ಈ ರಡ್ಡು ಪಟ್ಟಿ ರಡ್ಡು ಪಟ್ಟಿಗಳುಂಡ ಬರಿ ಈ ರಡ್ಡು ಈ ರಡ್ಡು ಪಟ್ಟಿದೆ ಸುರೂಪು ಸಂಬಂಧಗಳ ಪಟ್ಟಿಲ್ಲ ಬೊಕ್ಕ ಇಲ್ಲಿ ಗುರ್ತದಕಲ ಪಟ್ಟಿಲ್ಲ ಅಂತ ದೆಟ್ಟಿ ಏರು ಕೊರ್ಪುನ ಕುಳ್ಳೇರು ಅಕ್ಕಲ ಇಲ್ಲಡೆ ಬೋಡು ಬೋದು ಮುಟ್ಟ ಮುಟ್ಟ ಇಲ್ಲಿ ಸುರೂಪು ದೂರು ಅಲ್ಲಿ ಅಂಚ ಕೊರೋದು ಬರೋದು ಮಾತೆಲ್ಲ ಕೊರೋದು ಬರೋದು ಐಟು ಪಿರೆ ಏರು ಕೊರ್ಪೇರು ದೂರು ಕೊರ ಏರಿಲ್ಲ ಏರು ಕೊರ್ಪೇರು ಅಕ್ಕಲಡೆ ಬೋದು ಒಂದಿಯನ್ನೆಲ್ಲ ಪುಳ್ಯಲುಲ್ಲ ಗೇಣಿ ಕೊರಂತೆ ಬಾರಿ ಸಮಸ್ಯೆ ಸಿಕ್ಕಿದು ಕೊಡ್ತೆ ಎಂತ ದಣೆಲ್ಲ ನಿಗಲಂತೆ ಸಹಾಯ ಮಲ್ಕೊಡು ಅಗಲ್ದ ಬುಲ್ತುದು ಬರುಡು ಅಪಗ ಪಾಪದಲ್ಲಿ ಅಣ್ಣನ ಅಂಚಿನ ಅಣ್ಣನ ತಾಲ ಕೊರ್ಪೆ ಅವೇ ಆ ಕೊರ್ನೇನು ಮಾತ ಒಟ್ಟೊಳ್ತೆ ಆಚೆ ನಾಡಿ ಬಯ್ಯಾನಗ ಏತು ಜನ ಒಟ್ಟು ಕಾಪು ಐದು ಪೂರ ಪತ್ತದು ದಣಿಕಲ್ನಡೆ ಬಲೆ ಸುರೂಪು ಖಾರ ಮುಡಿ ಅದು ದೀಲಿ ದೀದು ಹುಳಿಪುಳಿ ಈತೆ ಆಯ್ನೆ ನನ್ನೇನು ಕೊಂಚ 10 ದಿನ ಸಮಯ ಕೊರ್ಲಿ ಏತ ಆಪ್ನ ಆತ ಬತಾರ ಇತ್ತೆ ಸುರುಕೆ ನಾಜಿ ಐದು 10 ದಿನ ಹೋಗ್ತದೆ 10 ದಿನ ಅನ್ನಗಳು ಇಂಚನೆ ಆಗ್ತದೆ ವೀರ 15 ಗೆಲ್ಲಿ ಗೇಲಿ ಸಂದೆನೆಡ ಇಂಚನೆ ಮುಂದುವರ್ಸನೆ ಬೀಜಿನ ದೊಡ್ಡ ತಪ್ಪಡ 1000 ವರ್ಷ ಆಯುಷು ಈ ರೀತಿ ಆಜೆಟ್ ಪೂಜೆಟ್ ಬರ್ತಾರ ಪೂಜೆಡತ್ತೆ ನಾ ಈನಿಟ್ ಬರ್ಪ ಅಂದ ಪೂಜೆಡಿತ್ತೆ ಅರಪ್ಪ ಅಂದೆ ಕಂಡವಟೆ ಸೆಕೆಲ ಐನಿಗೆ ನಮ್ಮ ಮುಚ್ಚುಗ ಐನಿಟ್ಟು ಮುಚ್ಚುಗ 13 ನಾಡಿಗೆ ಓದು ಕಾರ್ಯಕ್ರಮ ಓದು ನಮ್ಮ ಈ ರೀತಿ ಮುಂಚೆಟ್ ಬರ್ತಾರ ನನಗೊಂದು ಕುಡ್ಲುದು ಮಾತಾಡ್ಯಾರ ಏಪ ಮಲ್ಪುಡಿ ಓಳು ಮಲ್ಪ ಕುಳ್ಳುಡಿ ಪಾತೆ ಪಾತೆ ಓಲ್ ದಿಕ್ಕ ಕುಳ್ಳುದಿ ಓಲ್ಲವು ತಂಪುದವು ಮಲ್ಲ ಒಂಜಿ ರಡ್ಡಿತ್ತದೆ ಅವು ಪಟ್ಟಿ ಮಲ್ತ ಪಟ್ಟಿ ಮಲ್ತು ಓಲ್ ತೋಜಲ್ಲ ಅಪ್ನೆ ಕಣ್ಣು ಕಣ್ಣು ಕೂಡ ಆತು ಜಿಂಗು ತೋಜ ಸರಿ ಹೌದಾನೆ ಆಯ್ತಿದೆ ಪ್ರಶ್ನೆ ಅಡಿಗೆ ಈ ಈತು ಸಾಧಿ ಮಾಡುದಿಲ್ಲ ಒಳ್ಳೆ ಕುಳ್ಳುಗೆ ಒಳ್ಳೆ ಕುಳ್ಳುಗ ಎಲ್ಲಾರಡು ಕುಳ್ಳುಗಾನ ಅದು ಸೀದಾ ಪುತ್ತೂರಿಗೆ ಭಯ ನಿರಾಲಡೆ ಕುಳ್ಳುಗಾನ ಬೆಂದರು ಸರಿ ಭಾಷೆ they ಇನ್ನೊಬ್ಬರ ಕುಶಾಲ್ ಮಲ್ಪೊಚ್ಚಿ ದಯತ್ರ ನಮ್ಮ ಕುಶಾಲ ಆ ಜನ ಕುಶಾಲ ಆ ಜನಕ್ಕೂ ಕಣ್ಣಿಡು ಕರ್ನೆಜ್ಜಿ ಅವೇ ಮಲ್ಪಲಿ ಮಲ್ತದ್ದು ಆ ಜನ ಅನಿಯ ಬರೋಡಿ ಅವೇ ಏನ ಯಾನ್ ಇಜ್ಜಂತ ಬರೋಚ್ಚಿ ಸುರು ಕಲ್ಪ ಬೇರೆದ ಕಡೆಗೆ ಯಾನ್ ಉಳ್ಳೆ ನಾನು ಯಾನ್ ಇತ್ತಿ ಯಾನ್ ತಿಕ್ಕಿ ಕೊನೆ ಅವೇ ಜಾಗ್ರತೆ ಕೊಲೆ ಬೆಲಾನಿ ಕೊಲೆ.